ಹೆಂಗೆ ಭಾರಿ ಇಂಟ್ರೆಸ್ಟ್ ಉಂಟು ನೆತ್ತ ಬಗ್ಗೆ ಪನಿಯರ್ ಅಂಚೆ ಎಂಚ ಯಾಕಂದ್ರೆ ಮಲ್ಲ ಬಿಗ್ ಬಜೆಟ್ದ ಸಿನಿಮಾತೆ ಸೊ ಎಂಚ ಮಲ್ದೇರು ರಿಕವರಿ ಆಂಡ ಆತೆಡ್ ಮಲ್ಪೆರ ಆಂಡ ದಾಯಗ ಆತ ಖರ್ಚು ಮಲ್ದೇರು ಇಂದು ಪೂರ ಮಸ್ತ್ ಕ್ವಶನ್ಸ್ ಉಂಡು ಜನಕಲ್ಡ ಅಪ್ಪ ಕೊರೋನಾದ ಟೈಮ್ ಮೂಲು ಬಂದ್ ಪೂರ ಪೋಯರ ಪೂರ ದಾಲ ಆಪೋಜಿ ಆರೊಂಜಂಕ್ಲೆ ಫ್ಲಾಟ್ ಕೊರಿಯರ್ ಅಲ್ಪೊಂಜಿ 15 ದಿನ ಆಯ್ತದ ಎಂಕ್ಲು ಡೈಲಾಗ್ ಬೈಲೂರು ಡೇ ಎಂಕುಲಿತ್ತ ಯಾನ್ ರಾಹುಲ್ ಬೊಕ ಪ್ರಸಾದ್ ಅನ್ನೆ ಯಾರು ಇಲ್ಲಡೆ ಪೋದು ಬರೋದು ಬುರೆತ್ತೇರ ಅಂಚ ಇಂಚ ಎಂಕ ಯಾನ್ ಯೂಶ್ವಲಿ ಯೋಚನೆ ಮಲ್ಪನ ಪದ್ಯ ಪಾಡ್ನಾಗ ಒಂದು ಯೋಚನೆ ಬರ್ಪುಂಡು ಬೊಕ ಕಾಂಡೆಲಕದೊಂದು ಚಾಪರ್ನಾಗ ಒಂಜಿ ಡೈನಿಂಗ್ ಟೇಬಲ್ ಕುಲ್ದು ಇಂಚ ತೂನಾಗ ಒಂಜಿ 2 ನಿಮಿಷದ ಐಡಿಯಾ ಬರ್ಮಿನಿ ಈ ಮುಕ್ಕಾಲು ಮೂಜಿಗಳಿಗೆ ಬಂದ್ಪೇರತ್ತೆ ಪ್ಲಸ್ ಎಂಕ್ಲು ಒಂಜಿ ರೌಂಡ್ ರೂಪೇಶ್ ಡಲ್ ಯಾನ್ ಡಿಸ್ಕಸ್ ಮಲ್ದೆ ದಯಪಂಡ್ ಇವನ್ ಗಿರ್ಗಿಟ್ಟಿದ ದಾತ್ರ ನಮ್ಮ ಆತ್ಮೀಯತೆ ಬಾರಿ ಎಡ್ಡೆ ಉಂಡು ಬಂದಾಗ ಇತ್ತೆಂಗ್ ಹೊಸ ಸ್ಟೋರಿ ಬತ್ತನಲ್ಲಿ ಯಾರು ರೂಪೇಶ್ ಡಬೋದು ಪನ್ಪೆ ರೂಪೇಶ್ ಹೊಸ ಸ್ಟೋರಿ ಬತ್ತನಲ್ಲಿ ಎಂಡ ಬತ್ತು ಪನ್ಪೆ ಈ ಪಿಕ್ಚರ್ ಎನ್ನ ಸಂಭಾವನೆ ಇರ್ಕೇಂಡ ರಾಹುಲ್ನ ಸಂಭಾವನೆ ಇರ್ಕೇಂಡ ಪವನ್ನ ಸಂಭಾವನೆ ಇರ್ಕೇಂಡ ಬೊಂಬಾಟ್ ಸಿನಿಮಾ ತೂಪುನಂಚಿನ ಮಾತ ಪ್ರೇಕ್ಷಕರಿಗಳ ಮೋಕೆದ ಸೊಲ್ಮೇಲು ಯಾನು ಸೂರಜ್ ಮಂಗಳೂರು ಇನ್ನಿತ್ತ ಒಂಜಿ ಸ್ಪೆಷಲ್ ಇಂಟರ್ವ್ಯೂಡು ನಮ್ಮ ಒಟ್ಟಿಗೆ ಒಂಜಿ ಅತಿಥಿ ಇಲ್ಲೇರು ಆರು ಸದ್ಯ ನಮ್ಮ ತುಳುನಾಡದ ಪೊನ್ನಲಿನ ಕ್ರಶ್ ಬಂದೆ ಪನೊಲಿ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಪನ್ಪುನಂಚಿನ ಒಂಜಿ ಹಿಟ್ ಸಿನಿಮಾದ ನಾಯಕ ನಟೆಲ್ಲ ಅಂದು ಅಂಚಿನ ಯಾರು ಕತೆ ಸ್ಕ್ರೀನ್ ಪ್ಲೇ ಪೂರ ಬರೀತಿನಾರು ಸೊ ನಮ್ಮೊಟ್ಟಿಗೆ ಇಲ್ಲೇರು ವಿನೀತ್ ಕುಮಾರ್ ಸರ್ ನಮಸ್ಕಾರ. ಸೂರಜ್ ಅವರೇ ನಮಸ್ಕಾರ. ಏನ್ ಚೊಲ್ಲರ್ ಮಾತೆರೆಗ್ಲ ನಮಸ್ಕಾರ. ಹುಷಾರಿಲ್ಲ ಸೂರಜ್ ಏನ್ ಚೊಲ್ಲ ಯಾನ್ ಸೌಖ್ಯ ಇನಿ ನಮ್ಮ ಒಂಜಿ 10 ಕ್ವಶನ್ ನನಗೆ ಏನಾರಲ್ಲ ಪ್ಯೂರ್ಲಿ ಒಂದು ಕ್ವಶನ್ ರಾಜ್ ಸೌಂಡ್ಸ್ ಸಿನಿಮಾಗೆ ಸಂಬಂಧಪಟ್ಟಿನಂಚಿನ ದಯಪಂಡ ಯಾನ್ಲ ಒಂಜಿ ಆಡಿಯನ್ಸ್ ಅದು ತೂನಾಗ ಅಥವಾ ಅದು ಪಬ್ಲಿಕ್ ತೂನಾಗ ಈ ಸಿನಿಮಾ ಸಕ್ಸಸ್ ಆತನ ಕರೆಕ್ಟ್ ಬಟ್ ಸಿನಿಮಾದ ಸಕ್ಸಸ್ ಪಿರವುದ ಸ್ಟೋರಿದ ಬಗ್ಗೆ ಎತ್ತೋ ಜನಕ್ಕೆ ಗೊತ್ತಿಜ್ಜಿ ಕರೆಕ್ಟ್ ಬಂಗ ಅವಾರ್ಡ್ ಎಂಚ ಸ್ಟಾರ್ಟ್ ಆಯ್ನ ಅವಾರ್ಡ್ ಪ್ರತಿಯೊಂದು ವಿಷಯ ಎಲ್ಲ ಏನಿರಗಿ ಇಂಟರ್ವ್ಯೂಡ್ ಕೇನೊಂದು ಬೋಪೆ ಡೆಫಿನೆಟ್ಲಿ ಹೆಂಗೆ ಭಾರಿ ಇಂಟ್ರೆಸ್ಟ್ ಉಂಟು ನೆತ್ತ ಬಗ್ಗೆ ಪನಿಯರ್ ಅಂಚೆ ಎಂಚ ಯಾಕಂದ್ರೆ ಮಲ್ಲ ಬಿಗ್ ಬಜೆಟ್ದ ಸಿನಿಮಾತೆ ಸೊ ಎಂಚ ಮಲ್ದೇರು ರಿಕವರಿ ಆಂಡ ಆತೆಡ್ ಮಲ್ಪೆರ ಆಂಡ ದಾಯಗ ಆತ ಖರ್ಚು ಮಲ್ದೇರು ಇಂದು ಪೂರ ಮಸ್ತ್ ಕ್ವಶನ್ಸ್ ಉಂಡು ಜನಕಲ್ಡ ಸೊ ಡೆಫಿನೆಟ್ಲಿ ಯಾನ್ ಸ್ಟ್ರೈಟ್ ಆದ ಆನ್ಸರ್ ಕೊರಪ ಎಂಕುಲ್ ದಾದ ಮಲ್ದ ಜೆನ್ಯೂನಿಟಿ ದಯಪನ್ನಾಗ ಇನಿ ಸಿನಿಮಾ ಗೆಂದು ಪನ್ನಾಗ ನಮ್ಮ ಪ್ರಾಮಾಣಿಕ ಪ್ರಯತ್ನ ಹಾರ್ಡ್ ವರ್ಕ್ ಡೆಡಿಕೇಶನ್ ಇದು ಮಾತ್ರ ಅವು ಬುಡ್ನ ಬೇತ ಹೂ ಇನ್ಫ್ಲುಯೆನ್ಸ್ ಲೆಜ್ ಕರೆಕ್ಟ್ ಇರಡೊಂದು ಸ್ಟ್ರೈಟ್ ಕ್ವಶನ್ ಇರೆಗ್ ಹೀರೋ ಆವೋಡೊಂದು ಏಪ ಆಲೋಚನೆ ಬರ್ತೀನಿ ಪಂಡ ರಾಜಿ ಸೌಂಡ್ಸ್ ಒಂದತ್ತು ಇರ್ನ ಕೆರಿಯರ್ ಇಡೆ ಇರ್ ಪಂಡ MC ಪುರಂ ಅಂತ ಒಂದಿತ್ತಾರೆ ಬೇತ ಮಾತ ವರ್ಕ್ ಇತ್ತ ಇವೆಂಟ್ ಫೀಲ್ಡ್ ಮಾತ ಇತ್ತಾರೆ ಫಸ್ಟ್ಗೆ ನಾನು ಹೀರೋ ಆವೋಡು ಪನ್ಪುನಂಚಿನ ಕ್ಲಿಕ್ ಇರ್ನ ಉಲ ಇರೋದು ಏಪ ಸ್ಟಾರ್ಟ್ ಆಯ್ತು ಆ್ಯಕ್ಚುಲಿ ಇದು ಭಾರಿ ಅಡ್ಡೆ ಕ್ವಶನ್ ಆ್ಯಕ್ಚುಲಿ ಎನ್ನ ಇತ್ತೆಗ್ಲ ಮನಸ್ಸು ಉಂಡತೆ ಯಾನೊಂಜಿ ಹೀರೋ ಕ್ಯಾರೆಕ್ಟರ್ ಆಯ್ತು ಯಾನ್ ಅಂಚ ಬಿಹೇವ್ ಮಲ್ಪುಜಿ ಹೀರೋ ಲಕ್ಕ ಹೀರೋ ಪಂಡ ಎಂಚೊರ ಪೋಯರ್ ಒಂಜಿ ತುಯ್ಯರ್ ಎಡ್ಡೆ ಪೋಯರ್ ಏಪಲ ಒಂಜಿ ಎಡ್ಡೆಡ್ಡೆ ಅಂಗಿ ಪಾಡೊಂದು ಅಂಚೆಂಚಿ ಪೋಪೇರ್ ಯಾನ್ ಇನಿಮುಟ ಆ ಲೈಫ್ನೇ ತೂತುಜಿ ಎಂಕ್ ಒಂಜಿ ಕತೆಟ್ ಲೀಡ್ ಆವೋಡು ಒಂದಿಷ್ಟ ಲೀಡ್ ಬೇತೆ ಹೀರೋ ಬೇತೆ ಅವೆ ಹೀರೋಗೊಂಜಿ ಅವು ಬೇತೆನೆ ಪರ್ಸನಾಲಿಟಿ ಟ್ರೇಟ್ಸ್ ಉಪ್ಪುಂಡು ಲೀಡ್ ಪಂಡಾಗ ಯಾನೊಂಜಿ ಮರ್ಲನ ಪಾತ್ರ ಮಲ್ತಂಡಲ್ಲ ಐಟ್ ಲೀಡ್ ಮರ್ಲೇನೆ ಅರ್ಥ ಆಡತ್ತೆ ಎಂಕ್ ಅಂಚಲ ಮಲ್ಪರ ಇಷ್ಟ ಇಷ್ಟ ಬೊಕ ಎಂಕ್ ಗ್ಲಾಮರೇ ಬೋರ್ಡ್ ಒಂದಿಜ್ಜಿ ಅರ್ಥ ಆಡತ್ತೆ ಹೀರೋ ಬಂದಾಗ ವೇಪಲ್ ಒಂಥರ ಜನಕುಲು ತೂಪಿನ ದೃಷ್ಟಿ ಬೇತೆ ಎಪ್ಪುಂಡು ಯಾನ್ ಅವೇ ಒಂಜಿ ಪರಾತ್ ಅಂಗಿ ಪಾಡ್ದು ಒಂಜಿ ಎಲ್ಲಿಯ ರೋಲ್ ಮೀನಿದೆಲ್ಲ ಮಲ್ತೇನೆ ಅವಳ ಲೀಡ್ ಎಂದೇನೆ ಅವಾಗ ಜನಕ್ಲೆಗ ವೆಡ್ಡೆ ಹೀರೋ ಮರ ಅವು ಮಲ್ಪುನ ಅವು ಮಿಸ್ಕಾನ್ಸೆಪ್ಷನ್ ರಾಂಗ್ ಸೊ ಯಾನ್ ಎಂಕ್ ಏಪಲ ಜನಕುಲು ಏನನ್ನ ಆ್ಯಕ್ಟರ್ ಆದ ಪನ್ಪಿನೇ ಎಂಕ್ ಕಂಫರ್ಟೇಬಲ್ ವಿನಃ ಹೀರೋ ಅದು ಎಂಕ್ ಏರ್ಲ ಲೆತ್ತನಲ್ಲ ಉಂಡದು ಇತ್ತಲ್ಲ ಎಂಕ್ ಆತ ಒಂಜಿ ಎಡ್ಡೆ ಕೇನುಜವು ದಾಯಗಿಂದ ಬಂದು ಹೆಂಗೆ ಗೊತ್ತುಜಿ ಈ ಒಂಜಿ ಸಿನಿಮಾ ಎಂಕ್ ದಾದ ಮಾತ ಬೋರ್ಡ್ ಇತ್ತನ ಒಂಜಿ ಲೀಡ್ ಆ್ಯಕ್ಟರ್ ಬೊಕ್ಕ ಒಂಜಿ ಎಂಕ್ ಭಾರಿ ಸಮಯದಿಂಚ ಆಸೆ ಇತ್ತನು ಒಂಜಿ ಟ್ಯಾಲೆಂಟ್ ತೋಜಾಯರ ಓಕೆ ಸೊ ಎಂಕ್ ದಾದ ಮಾತ ಮಲ್ಪೆರ ಸಾಧ್ಯ ಉಂಡ ಅವೇನು ಎಂಕ್ ಒಂಜಿ ತೋಜಾವಡು ಜನಕಲ್ನೆದುರು ಬೊಕ್ಕ ಅವು ಎಡ್ಡೆ ಆಪುಂಡ ಹಾಳು ಆಪುಂಡ ನನಗೆ ದೇವರನಾಜ ಗೊತ್ತಿದ್ದಾನೆ ಎಡ್ಡೆ ಆಪುಂಡ ಹಾಳು ಆಪುಂಡ ಪ್ರಯತ್ನ ಬರ್ಕ ಒಂಜಿ ಬೋರ್ಡ್ ಎಸ್ ಎಕ್ಸಾಮ್ ಹೆಂಗೆ ಬರೆಯೋಡೆ ಅವೆ ಹೆಂಗೆ IAS ಎಕ್ಸಾಮ್ ಪಾಸ್ ಆಯಪ್ಪನ ಜನ ಅಂದು ಹೆಂಗೆ ಗೊತ್ತುಜಿ ಸೆಕೆಂಡ್ರಿ ಬಟ್ ಹಿಂಗೆ IAS ಎಕ್ಸಾಮ್ ಒಂಜಿ ಬರೆಯೋಡು ಒಂದು ಭಾರಿ ಆಸೆತನ್ ಸೊ IAS ಪಂಡ ಯಾನಿಗೆ ಕಂಪ್ಯಾರೇಟಿವ್ಲಿ ಬಂದು ಸೊ ಅಂಚಾದು ಯಾನ್ ದುಂಬುದಾದ ಎನ್ನದಿತ್ತೆ ಹೆಂಗೆ ಎಲ್ಲೆಲ್ಲ ಫಿಲ್ಮ್ಸ್ ಯಾನ್ ಎಲ್ಲೆಲ್ಲ ರೋಲ್ಸ್ ಮಲ್ಪೆರೆ ಶುರು ಮಲ್ದೆ ಹೆಂಗೆ ದಾಲ ಐಟ್ ಬೇಜಾರು ಹೆಂಗೆ ಖುಷಿ ಒಂಜೊಂಜಿಲ್ಲ ಹೆಂಗೆ ಸ್ಟಾರ್ಟಿಂಗ್ ಸ್ಟೆಪ್ಪೇ ಒಂಜೊಂಜಿ ಲರ್ನಿಂಗ್ಲ ಯಾನ್ ಐಟ್ ದುಂಬೆ ಒಂಜಿ ಈ ಟೈಪ್ ದ ಸ್ಕ್ರಿಪ್ಟ್ ಪೂರ ಮಲ್ತದನ ಇಂಚ ಮಿನಿ ರಾ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಬಂದ ಸಿನಿಮಾ ದುಂಬೆ ಬೈದನ ಹೆಂಗೆ ಇತ್ತೆಲ್ಲ ಡೌಟ್ ಇತ್ತು ಹೆಂಗೆ ಅಂಚಿನ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಆತು ಇಜ್ಜ ಅನ್ಬಂದು ಡೌಟ್ ಇತ್ತು ಅಂದೆ ಅಪ್ಪಾಗ ಏಪ ನಾನೊಂದು 5 ವರ್ಷ ದುಂಬೆ ಒಲ್ಲಂದು ಮಲ್ದನ ಯಾನ್ ಆತ್ ಶೋಕ್ ಫೈಟ್ ಮಲ್ದುವೇನ ಅತ್ ಯಾನೊಂದು ಮೆಚೋರ್ ಆದ ಆ್ಯಕ್ಟಿಂಗ್ ಮಲ್ದುವೇನ ಅಥವಾ ಓಲ್ ಹಾಸ್ಯ ಬೋರ್ಡ್ ಹಾಸ್ಯ ಸೀರಿಯಸ್ ಏನ್ ಆತ ಟರ್ನ್ ಓವರ್ ಮಲ್ಪೆರ ಆತು ಎನ್ನ ಉಲ ಪನ್ಪರ ಹೆಂಗೆ ಇತ್ತಲ್ಲ ಡೌಟ್ ಉಂಟು ಕಮ್ಮಿ ಅಪ್ಪಾಗ ಇತ್ತು ಸತ್ಯ ದೇವರನಾಜ 100% ಹೆಂಗೆ ಗೊತ್ತಿಜ್ಜಾಂಡ್ ಆತು ಎಡ್ಡೆ ಆತು ಅನ್ಬಂದು ಹೆಂಗೆ ಗೊತ್ತಿಜ್ಜಾಂಡ್ ಬಟ್ ಇತ್ತ ಹಿಂಗ್ ಜನಕುಲು ಆಕ್ಸೆಪ್ಟ್ ಮಲ್ಪುನ ಅಕುಲ್ ಮಾರ್ಕ್ ಕೊರಿಯರ್ ರೈಟ್ ಮಾರ್ಕ್ ಕೊರಿಯರ್ ಸೊ ಅಂಚಾದ ಇತ್ತ ಒಂಜಿ ಡ್ರೀಮ್ ಕಮ್ ಟ್ರೂ ಟು ಬಿ ಅ ಲೀಡ್ ಆಕ್ಟರ್ ಅಂಚೆನೆ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಕತೆ
ಪಂಡ ಶುರು ಆಯ್ನಿ ಎಂಚ ಪಂಡ ಯಾನೊಂಜಿ ಸಿನಿಮಾ ಮನ್ಪೋಡು ಎಂಕನ ಟೀಮ್ದೊಟ್ಟಿಗೆನೆ ಮನ್ಪೋಡು ಪನ್ಪುನ ಆ ಒಂಜಿ ಕಿಡಿ ಒಲ್ತು ಸ್ಟಾರ್ಟ್ ಆಯ್ನಿ ಆ್ಯಕ್ಚುಲಿ ಇಂದು ಕತೆ ಹಿಂಗೆ ದುಂಬುಡು ದಿಂಚನೆ ಇತ್ತು ಮಸ್ತ್ ಸಮಯ ದಿಂಚ ಬಟ್ ನಮ್ಮ ಪ್ರೊಡಕ್ಷನ್ ಮಲ್ಪೋನ ಅಥವಾ ಬೇತೆ ಪ್ರೊಡಕ್ಷನ್ ಮಲ್ಪೋನ ಅಂತ ಪನ್ಪಿನ ಒಂದು ಕ್ವೆಶನ್ ಮಾರ್ಕ್ ಇತ್ತು ಇಂದು ನೆತ್ತ ಒನ್ ಲೈನರ್ ಯಾನ್ ಸುಹಾನ್ ಎನ್ನ ಪಾರ್ಟ್ನರ್ ಡಿಸ್ಕಷನ್ಸ್ ಅಂದ ಸುಹಾನಡ ಯಾನ್ ಪಂದಿತ್ತೆ ಇಂಚೆ ಮಲ್ಪೆರಂಡು ಯಾನ್ ಫಸ್ಟ್ ಪವಂಡ ಪಂದಿತ್ತೆ ಪವನ್ ಇಂಕುಲ್ ಪಿಲಿಯಿಂದ ಲೆಪ್ಪುವ ಅಂಚ ಆಯ್ಡ ಪಂದಿತ್ತೆ ಇಂಚೆ ಅಂದ್ ಆಯ್ಗು ಖುಷಿ ಅಂಡು ದಯಪನ್ನಾಗ ಇಂಕುಲ್ ಪೂರ ಇವೆಂಟ್ ಮಲ್ತೊಂದಿತ್ತಿ ನಕುಲ್ ನೆತ್ತ ಬಗ್ಗೆನೇ ಒಂಜಿ ನಮ್ಮ ಪಿಕ್ಚರ್ ಮಲ್ಪೆ ಬಂದಾಗ ಆಬ್ವಿಯಸ್ಲಿ ನಮಕ್ ಅವು ಕತೆ ಎಂಚ ಉಂಡ ಎಡ್ಡೆ ಅವು ಬೊಕ್ಕ ಆಂಡ ಒಂಜಿ ಕುತೂಹಲ ಬರ್ಪುನು ಇಂಟ್ರೆಸ್ಟ್ ಬರ್ಪುನು ಸೊ ಅಂಚ ಅದು ಆಯ್ಡ ಪನ್ನಾಗ ಆಯ್ ಖುಷಿ ಅಂಡ್ ಆಯ್ ಮೆಲ್ಲ ಪೋದು ಸುವಾಂಡ ಪಂದಿತ್ತೆ ಇಂಚ ಎಂಕ್ ಸುವಾಂಡ ಪಂಡ್ರೆ ಎಂಕ್ ಪೋಡಿಗೆ ಒಂದಿತ್ತಂడి ಇವಂದು ಆಯನ ಕ್ಲೋಸ್ ಫ್ರೆಂಡ್ ಲ ಬಟ್ ಪ್ರೊಫೆಷನಲಿ ಆನ್ ಮಸ್ತ್ ರೆಸ್ಪೆಕ್ಟ್ ಮಲ್ಪುನ್ ಸುವಾನಗ್ ಆಯನ ಗೈಡೆನ್ಸ್ ಗೆತ್ತೋನ್ವೆ ಪೂರ ಗೆತ್ತೋನ್ವೆ ಇಂಚ ಪ್ರೊಫೆಷನಲಿ ದಯಪಂಡ ಆಯ್ ಒಂಜಿ ಎಡ್ಡೆ ಜಡ್ಜ್ಮೆಂಟ್ ಭಯಂಕರ ಆಯನ ಪಕ್ಕ ರಂಗದ ಡೈರೆಕ್ಟರ್ ಎಸ್ ಎಸ್ ಅಬ್ಸಲ್ಯೂಟ್ಲಿ ಪ್ರೊಡ್ಯೂಸರ್ಸ್ ಆಯ್ಗ ಅವು ಭಾರಿ ಒಂಜಿ ಕೇನಡ ಒಂಜಿ ಕರೆಕ್ಟ್ ಪನ್ಪೆ ಹೆಂಚಿನಲ್ಲ ಒಂಜಿ ಪ್ರಶ್ನೆದಾರಲಾಗ ಬರೋಲಿ ನಮ್ಮ ಟೀಮ್ದ ಅಂಚ ಸೊ ಯಾನ್ ಆಡ ಕೇನಾಗ ಆಯ್ಪಂಡೆ ನೀವು ನಮ್ಮೇಟೆ ಮಲ್ಪುಗ ಪಂಡೆ ಸೊ ಅವು ಹೆಂಗೆ ಭಾರಿ ಖುಷಿ ಅಂಡ್ ಇತ ಯಾನ್ ಇವಂದ ಪಾರ್ಟ್ನರ್ ಅಂಡಲ್ಲ ಎಂಗ್ಳು ಫಸ್ಟ್ ಸುವಾನನ್ ತೂಪ ದಾಯ್ ಬಂದಾಗ ಎಂಗ್ಳು ಆಯ್ಗೊಂದು ಆ ಸ್ಥಾನಮಾನ ಕೊಡ್ತಾ ನಮ್ಮ ನೆಟ್ ಸೊ ಸುವಾನ್ ಪಂಡಿ ಬೊಕ ಮುಗಿಂಡ ನಮ್ಮೇಟೆ ಮಲ್ಪುನು ಅಲ್ತರದ ಬೊಕ ಶುರು ಆಂಡ್ ಅಲ್ತರದ ಬೊಕ ಶುರು ಆಯ್ ಬೊಕ ನಮ್ಮ ಉಲಾಯ್ಡೆ ಏರ್ ಫಸ್ಟ್ ಉಲ್ಲೇರ್ ಅಕ್ಲೆಗೆ ನಮ್ಮ ಅಲ್ದೈತ ರಾಹುಲ್ ನಮ್ಮ ಪಾರ್ಟ್ನರ್ ರಾಹುಲ್ಗೆ ಡೈರೆಕ್ಷನ್ದ ಕ್ರೇಜ್ ಎತ್ತನೆ ಸೊ ರಾಹುಲ್ ಡಿರೆಕ್ಷನ್ ಮಲ್ಪೆರ್ ಹೊತ್ತೋನಿ ಬೊಕ ಸ್ಕ್ರೀನ್ ಪ್ಲೇ ನಮ್ಮ ಒಟ್ಟಿಗೆ ಬರಿಯ ಎಂಡ ಮೂಲೆ ಕತೆ ಎತ್ತಂಡು ಆ ಮೂಲ ಕಥೆನ ನಮ್ಮ ಮಲ್ತೊಂದು ಒಟ್ಟಿಗೆ ಕುಲೊಂದು ಮಲ್ತ ಹಿಡ್ದು ಬೊಕ ಪ್ರಸನ್ನೇರು ಸೇರಿಯರು ಪ್ರಸನ್ನೇರೆಲ್ಲ ಸುರುಕೆ ಎಂಕ್ ಆಶೆ ಎತ್ತನ ಅರಡನೇ ಡೈಲಾಗ್ ಮಲ್ಪಾವಡು ಪ್ಲಸ್ ಎಂಕ್ಲು ಒಂಜಿ ರೌಂಡ್ ರೂಪೇಶ್ ಡಲ್ಲಿ ಯಾನ್ ಡಿಸ್ಕಸ್ ಮಲ್ದೆ ದಯಪಂಡ್ ಇವನ್ ಗಿರ್ಗಿಟ್ಟಿಡ್ದ ಹತ್ರ ನಮ್ಮ ಆತ್ಮೀಯತೆ ಭಾರಿ ಎಡ್ಡೆ ಉಂಡು ಬಂದಾಗ ಇತ್ತೆಂಗ್ ಹೊಸ ಸ್ಟೋರಿ ಬತ್ತನಲ್ಲಿ ಯಾರು ರೂಪೇಶ್ ಡಬೋದು ಪನ್ಪೆ ರೂಪೇಶ್ ಹೊಸ ಸ್ಟೋರಿ ಬತ್ತನಲ್ಲಿ ಎಂಡ ಬತ್ತ ಪನ್ಪೆ ಸೊ ಅಲ್ಪ ಎಂಗ್ಲ ಐಡಿಯಾಸ್ ಎಕ್ಸ್ಚೇಂಜ್ ಆಪುಂಡು ಸೊ ಖುಷಿ ಆಪುಂಡು ಅವು ದಾಲ ತಿದ್ದರೇತನೆ ಇವನ್ ಇಂಡೈರೆಕ್ಟ್ಲಿ ಪನ್ಪುನಂದಾಂಡ ರೂಪೇಶ್ನಲ ಈ ಒಂಜಿ ನಮ್ಮ ಟೀಮ್ ಬಾರಿ ಒಂಜಿ ಕೈ ಉಂಡು ಪನಿಯರೆಲ್ಲ ಇಷ್ಟ ಮಲ್ಪುವನ್ ಬಟ್ ಸ್ಕ್ರಿಪ್ಟ್ ವೈಸ್ ಆವಡ್ ಎಂಚಿನಲ್ಲ ಆವಡ್ ಹೆಂಗ್ ಖುಷಿ ಆಪುಂಡು ಪನಿಯರ ಪಂಡಾಗ ಇರ್ಲ ಸ್ಕ್ರೀನ್ ಪ್ಲೇ ಗಿರ್ಗಿಟ್ ವರ್ಕ್ ಅಂಚೆನೆ ಸೊ ರೂಪೇಶ್ ಒಂಜಿ ರಡ್ಡೆ ಡಿಸ್ಕಷನ್ಸ್ ಆದಿತ್ತನು ಸೊ ಅಂಚ ಅದು ಐಟ್ಲ ಎಡ್ಡ ಆ್ಯಂಡ್ ಬೊಕ್ಕ ಪ್ರಸನ್ನೆರಂತೂ ಬತ್ತಿ ಬೊಕ್ಕ ಈ ಸ್ಟೋರಿದ ನನಲ ಒಂಚೂರು ಚೇಂಜ್ ಆಂಡ್ ಪಂಡ ಇವನ್ ಒಂಜೊಂಜಿ ಸೀನ್ಸ್ ಆವಡ್ ಎಡ್ಡೆಡ್ಡೆ ಎಂಚ ವಾ ರೀತಿಡ್ ನಮಗೆ ಪಂಚ್ ಹಾಕೋಲಿ ಅವು ಪೂರ ಭಾರಿ ಬ್ಯೂಟಿಫುಲ್ ಆಂಡ್ ಎಂಕುಲ್ ಮಲ್ತೊಂದು ಪೋಯಿನಿಡ್ದಲ್ಲ ಜಾಸ್ತಿ ಅಕ್ಲೆಗ್ ಸ್ಟೋರಿ ಇಷ್ಟ ಆಂಡ್ ಒಂಜಿ ಇಂಟ್ರೆಸ್ಟೆಡ್ ಬತ್ತದ ಮಲ್ಪಿರತ್ತೆ ಅವು ಎಡ್ಡೆಡ್ಡೆ ಅವನ್ ಪೋನು ಸೊ ಭಾರಿ ಎಂಕು ಲಕ್ಕಿಂದ ಎನ್ನುವ ಯಾನುಂಡತೆ ಒಂಜಿ ನರಮಣಿ ಎಂಚ ಅನ್ಬಂದಾಗ ಯಾನ್ ನಸೀಬೆ ಇಜ್ಜನಿನ ಏನು ಎನ್ನದಿತ್ತೆ ಬಟ್ ಇತ್ತೆ ತೂನಗೊಂಡತೆ ಇಂಕೊಂದು ನಸೀಬ ಅದು ಎಂಚಿನ ಹಿಂಗೆ ಲಕ್ಕಿಜ್ಜಿ ಹಿಂಗೆ ಲಕ್ಕಿಜ್ಜಿ ಪನೊಂದಿತ್ತೆ ಬೇತಾಕುಲ್ಲ ಬಂದ್ಬೇಡ ಆಯ್ನೊಂಜಿ ನಸೀಬ್ ಸರಿ ಇಜ್ಜಿ ಮಾರೆ ಊಲ ಪೂಜಾ ಈಗ ಅಂಚೆ ಮಸ್ತ್ ಜನ ಪನೊಂದಿತ್ತೆ ಇಂದು ಇತ್ತೆ ಮಾತ ಹೊರನೇ ಬತ್ತಿಲ್ಲ ಕಾವೊಂದು ಹಿಂಗೆ ಫುಲ್ ರಾತ್ರಿ ಪಗೆಲ್ಲ ಆಪಿನ ಹಿಡಿದು ಜನಕುಲ್ ತೂಪಿನ ದೃಷ್ಟಿ ಬೇತಾ ಆತನು ಎಂಚಿನ ಸೊ ಇದು ಆ ಒಂದು ಪೋಯಿನತ್ತಂದೆ ಊಲ ಮಲ್ಪೆರ ಸಾಧ್ಯ ಇಜ್ಜಿ ಸೂರಜ್ ಊಲ ಮಲ್ಪೆರ ಸಾಧ್ಯ ಜನಕುಲ್ ಕೊರ್ನಿ ಫ್ರೀ ನಮ್ಮ ಪ್ರೊಡಕ್ಷನ್ ಬಗ್ಗೆ ಬಂದ್ಕೊಂಡ ಕತೆ ಬರೆಯರ ಸ್ಟಾರ್ಟ್ ಮಾಡ್ತಾರೆ ಪಂಡ ಏತ್ ಸಮಯದ ತೊಂದರೆ ಈ ಒಂದು ಕತೆಯನ್ನು ರೆಡಿ ಮಾಡ್ತಾರೆ ಓಲ್ ಮಾತ ಪೋದು ಪಂಡ ಅಟ್ಮಾಸ್ಫಿಯರ್ ಕೆಲವೊಂದು ಕಡೆ ಚೇಂಜ್ ಭಾಳ ಇಜ್ಜಿ ಸೂರಜ್ ಎಂಕುಲ್ ಅಂಚಿನ ಸಿನಿಮಾ ಮಲ್ದಿನ ಎತ್ತೆ ನಮ್ಮ ಇಂಟೆನ್ಷನ್ ಒಂಜೇ ಎತ್ತೀನಿ ತುಳುತ ಜನಕುಲು ಥಿಯೇಟರ್ ಬರ್ತದೆ ತೆಲ್ಪೋಡು ಒಂಜಿ ಅಕ್ಲಿಗೆ ಪಣ ಅವು ಪೊಕ್ಕಡೆ ಕಾಮಿಡಿ ಆಯ್ರ ಬಲ್ಲಿ ಕಾಮಿಡಿಗ್ಲ ಒಂಜಿ ಸ್ಟೋರಿ ಇಪ್ಪೋಡು ಒಂಜಿ ಕನೆಕ್ಷನ್ ಉಪ್ಪೋಡು ಪೂರ ಅವು ಎಂಕ್ಲೆಗ್ ಕೀ ಕೊರಿಯರೆ ಒಂತ ಟೈಮ್ ತಗೊಂಡು ಬಂಡ ದಾಯ್ ಇತ್ತ ಪೊಕ್ಕಡೆ ಬತ್ತದೊಂಜಿ ಯಾನ್ಲೆ ಇರಲ್ಲ ಕುಲ್ದ ಮೂಲ ಅಂಚ ಕಾಮಿಡಿ ಆಪುಜಿ ಅಂದತ್ತೆ ಪಾತೇರಿ ಕೂಡ್ಲೆ ಅವು ಎಂಜಿನ ಆಪುನು ಬೋರ್ ಆಯ್ರ ಶುರು ಆಪುನು ಈರ್ ಬತ್ತರ ಪಾಯಿಂಟ್ ಪಂಡರೆ ಟಕ್ಕ ಕಟ್ಟ ಅವಳಡೆ ಅವು ಇತ್ತೀನಿ ಸೊ ಅವೇನ ಎಂಕುಲ್ ಶುರುಕ್ಕೆ ಯಾನ್ಲ ರಾಹುಲ್ಲ ಪಾತೆರೋ ಒಂದಿತ್ತ ಡೈಲಾಗ್ ಮಾತ ಇಂಚ ಪಾತೆರೊಂದೇ ಡೈಲಾಗ್ ಪೂರ ಬರೆಯೋ ಒಂದಿತ್ತೀನಿ ಒಂತ ರಾಹುಲ್ಲ ಪೂರ ನಮ್ಮ ಸ್ಟೋರಿ ಲೈನ್ ಪೂರ ಒಂತೆ ಡೈಲಾಗ್ ಮಾತ ಬರೆದಿತ್ತೆ ರಾಹುಲ್ ಒಂದು ಎಡ್ಡೆ ಟ್ಯಾಲೆಂಟೆಡ್ ಆಯ್ ಪೂರ ಮಲ್ಪೆ ಒಂದು ಎಡ್ಡೆ ರೈಟರ್ ಅಂದ್ ಎಡ್ಡೆ ರೈಟರ್ ಎಡ್ಡೆ ಒಂದು ಡಿರೆಕ್ಟರ್ ಅವೇ ಆಂಡ ಆಯ್ ಒಂದು ಎಂಚ ಬಂದಾಗ ಆಯ್ ಫುಲ್ ಫೋನ್ ದೆಪ್ಪೆ ಆಯ್ಗ ಒಂದು ಇಚ್ಚಿ ಯೋಚನೆ ಮಲ್ಪುಜಿ ಎತ್ಲ ಬರ್ಪುಂಡು ಆಯ್ಗ ಬಟ್ ಆಯನ್ ಕಟ್ಪಾಡು ನಮ್ಮ ಓಕೆ ಆಯ್ಡ ಮಲ್ಪವುಡು ಆಯ್ ಕರೆಕ್ಟ್ ಮಲ್ಪೆ ಅಂಚ ಸೊ ಅವು ಬರೇನಾಗಲ್ಲ ಅಂಚೆ ಎಂಕ್ಲೆ ಮಸ್ತ್ ಟೈಮ್ ದಾಲತ್ ಆಗುಜಿ ವಿದಿನ್ 2 months 2.5 months ಎಂಕ್ಲ ಪೂರ ಮುಗಿಂಡು ಎಂಕ್ಲೆಗ್ ಒಂಜಿ ಕೆಲವು ಟ್ವಿಸ್ಟ್ ಪೂರ ಬೋಡಿತ್ತನು ಕತೆ ಕೈಕೆ ಎಂಕುಲು ಯೋಚನೆ ಮಲ್ದ ಎಂಚ ಕನಾವಲಿ ಪಣ ಕತೆ ಗೊತ್ತಿರ್ತನು ಇಂಚೆ ಎಂಚ ಹಾಪುಣೊಂದು ಆಂಡ ಅವೇನು ನಮ್ಮ ತೋಜವನ ರೀತಿ ಸ್ಕೆಲಿಟನ್ ದುಮ್ಮೆ ರೆಡಿ ಇತ್ತು ಸ್ಕೆಲಿಟನ್ 1 2 3 4 5 6 ಅಂಚ ಸ್ಕೆಲಿಟನ್ ಒಂದು ಮಂಡೆ ಒಂದು ಬಾಯಿ ಮೂಲಿತ ಬಂಜುಬೇನೆ ಆಪುಣು ಮೂಲಿತ ಇಂಟರ್ವೆಲ್ ಮೂಲಿತ ಕಾರ್ ಎಂದು ಇತ್ತ ಕೈ ಅಂಚ ಅವು ಪೂರ ಇತ್ತು ರೆಡಿ ಪೂರ ರೆಡಿ ಉಂಡು ಅಂದು ಯಾನು ಎನ್ನದಿತ್ತೆ ಸಾಧಾರಣ ಪೂರ ಇಂಚೆಂಚ ಆಪುಣು
ಆಯ್ದಕ್ಕ ಕುಸ್ತಿ ಎನ್ನದಿತ್ತೆ ಸುರುಕೆ ಇಂಚ ಕುಸ್ತಿ ಒಂಜಿ ಆವಡು ಮೇರೆ ಪೈಲ್ವಾನ್ ಇಂಚ ಇಂಚ ಆವಡು ಅಂಚ ಆವಡು ಬಂದು ಅವು ಪೂರ ಇತ್ತಂದು ಬಟ್ ಅವೇನು ಉಲಾಯಿಡ್ ಬುಡ್ಪಾದ ಬರೇನಾಗ ಅವು ಆತೆ ಟೈಟ್ ಬೋರ್ಡು ಟೈಟ್ ಬಂಡ ಐಕ್ ಬೋರ್ಡ್ ಏತು ಬೋರ್ಡ್ ಆತೆ ಬೋರ್ಡ್ ಅವು ನಮಗೆ ಮಲ್ಪೇರ ಒಂಚೂರು ಟೈಮ್ ನಾನು 2.5 3 months ಬೊಕ್ಕ ಇಂಕುಲು ಅವು ಇರ್ ಪನ್ಲಕ ಲೊಕೇಶನ್ ಚೇಂಜ್ ಮೂಡ್ ಚೇಂಜ್ ಅವು ಪುರ ದಾಲೆಜ್ಜಿ ಕೆಲವರು ಕತೆ ಬಾಯರ್ ಚಿಕ್ಕಮಂಗ್ಳೂರು ಬೋಪಿನಿಗೆ ಮಡಿಕೇರಿಗೆ ಬೋಪಿ ಇದು ಅಂಚಿನ ಬೋರ್ಡ್ ಎಕ್ಸ್ಪೀರಿಯನ್ಸ್ ಜಾಸ್ತಿ ಫೀಲ್ ಜಾಸ್ತಿ ಬರ್ಪುಂಡಿಗೆ ಜನಕುಲು ಫೋನ್ ಆಫ್ ಮಂತದ ಬೋಪಿನಿಗೆ ಅಂಚ ಮಂತ ನಿಕಲಂಚದಲ್ಲ ಮಂದರ ಇದು ಎಂಕ ಯಾನ್ ಯೂಶ್ವಲಿ ಯೋಚನೆ ಮಲ್ಪನ ಪದ್ಯ ಪಾಡ್ನಾಗ ಒಂದು ಯೋಚನೆ ಬರ್ಪುಂಡು ಬೊಕ್ಕ ಕಾಂಡೆಲಕದೊಂದು ಚಾಪರ್ನಾಗ ಕೆಲವರು ಬಂದು ಬೆರೆಚ್ಚ ಅದು ಎಂಕುಲು ಟಾಯ್ಲೆಟ್ ಹುಡುಕುಲ್ದು ಒಂದು ಸಿಗರೇಟ್ ಒಯ್ಪುನಾಗ ಪುರ ಬರ್ಪುಂಡು ಅಂಚೆ ಅಂಚ ಬರ್ಪುಂಡು ಎಂಕಂಚ ಬರು ಜಾನ್ ಒಂಜಿ ಡೈನಿಂಗ್ ಟೇಬಲ್ ಕುಲ್ದು ಇಂಚ ತೂನಾಗ ಒಂಜಿ 2 ನಿಮಿಷದ ಐಡಿಯಾ ಬರ್ಮಿನಿ ಈ ಮುಕ್ಕಾಲು ಮೂಜಿಗಳಿಗೆ ಬಂದ್ಬೆರತ್ತೆ ಇತ ದಾದ ಒಂಜಿ ನಮ್ಮ ಒಂಜಿ ಕ್ಷಣಕ್ಕೆ ನಮ್ಮ ದೈವ ಬರ್ಪುಂಡು ಒಂದು ಪುರ ಬಂದ್ಬೆರ ದಾದ ಬಿಲೀವ್ ಮಲ್ ಬರ್ತಲೆ ಐಡಿಯಾ ಎಲ್ಲ ಆತೆ ಬರ್ಪಿನಿ ಎನ್ನ ಲೆಕ್ಕಡೆ ಆತ್ ಮಾತ್ರ ಬರ್ಪಿನಿ ಬೊಕ್ಕ ನಮ್ಮ ಐತ ಬಗ್ಗೆ ಆಲೋಚನೆ ಮಲ್ಪೋಡು ಒಂದು ಮಲ್ಪೋಡು ಅಪ್ಪಾಗ ಮಾತ್ರ ನಮಗೆ ಐಡಿಯಾ ಪೂರ ಬರ್ಬಿನಿ ಯಾನ್ ನಮ್ಮನು ಅಂಚ ಸೊ ಎಂಕುಲ್ ಪ್ರಸನ್ನೇರ್ನ ಅಲ್ಪ ಪೋಯ ಪ್ರಸನ್ನ ಅದೇ ಪಂಡ ಆರು ಅಲ್ಪ ಬಿಸಿ ಪುರ ಅಪ್ಪ ಕೊರೋನಾದ ಟೈಮ್ ಮೂಲು ಬಂದ್ ಪೂರ ಪೋಯರ ಪೂರ ದಾಲ ಆಪೋಜಿ ಆರು ಒಂಜಿ ಎಂಕ್ಲೆ ಫ್ಲಾಟ್ ಕೊರಿಯರ್ ಅಲ್ಪ ಒಂಜಿ 15 ದಿನ ಆಯ್ತದ ಎಂಕುಲ್ ಡೈಲಾಗ್ ಬೈಲೂರು ಡೇ ಎಂಕುಲ್ ಇತ್ತ ಯಾನ್ ರಾಹುಲ್ ಬೊಕ್ಕ ಪ್ರಸಾದ್ ಯಾರು ಇಲ್ಲಡೆ ಪೋದು ಬರೋದು ಪುರ ಎತ್ತೇರ ಅಂಚ ಬೊಕ್ಕ ಅವು ಲೆಡ್ಡ್ಯಾಂಡ್ ಮಸ್ತ್ ಡೈಲಾಗ್ ಪೂರ ಬರೋದು ಮಸ್ತ್ ಪೂರ ಚೇಂಜ್ ಮಾಡಿ ಸೊ ಆತೆ ಕಥೆತ ವಿಷಯ ಅವು ಬುಡ್ನ ಬೇತ ನಮ್ಮ ಟೀಮ್ ವರ್ಕ್ ಆತೆ ಬೊಕ್ಕ ಇತ್ತ ಇರು ಕತೆ ರೆಡಿ ಅನ್ನೊಂದು ಬಂಡರ್ ಐಡದ ಬೊಕ್ಕ ಈ ಸಿನಿಮಾಡು ಈರೇ ಹೀರೋ ಅದು ಮನ್ಪೋಡು ರಾಹುಲೇ ಡೈರೆಕ್ಷನ್ ಮನ್ಪೋಡು ಆ ಥಾಟ್ ಬರ್ತೀನಿ ಫಸ್ಟ್ ಈ ಕತೆ ಎಂಕೆ ಲೀಡ್ ಮಲ್ಪೋಡು ನಾವು ಇತ್ತು ನಾವು ಓಪನ್ ಆದೆ ಪಂದಿ ಅಂದ ಲೀಡ್ ಮಲ್ಪೋಡು ನನ್ನ ಹೀರೋಗೆ ಬೈದ್ ಜಂಗುಲು ಲೀಡ್ ಮಲ್ಪೋಡು ಅಂಚ ಸೊ ಅವು ಅಂಡರ್ಸ್ಟುಡ್ ಇತ್ತು ಇಂಚ ಅಂದ್ ಬೊಕ್ಕ ಡಿರೆಕ್ಷನ್ ದ ವಿಷಯ ಯಾನ್ ಪಿಲಿ ಪೂರ ಡಿಸ್ಕಸ್ ಮಲ್ಪನಾಗ ನಮಕ್ ಎನ್ನ ಮೈಂಡ್ ರಾಕೇಶ್ ಕದ್ರಿಲ್ಲ ಇತ್ತೇರು ದಯಮಾಡಿ ಒಂಜಿ ವೇಳೆ ನಮ್ಮ ಪ್ರೊಡಕ್ಷನ್ ಆಪೂಜಿಂದಾಂಡ ಯಾನ್ಲ ರಾಕೇಶ್ಲ ಒಟ್ಟುಗುಂದ ಏನು ಮಲ್ಪೆರ ಇತ್ತ ಪಂಡ ನಮಕ್ ಆತ ಬಂಡವಾಳ ಪಾಡದ ತುಳು ಫಿಲ್ಮ್ ಆತೆ ಎಂಕ್ಲೆಡ್ದು ಈತ್ ಮಲ್ಲ ಪ್ರಾಜೆಕ್ಟ್ ಒಯ್ಪೆರ ಆಪ ದಯಮಾಡಿ ಒಂದು ಮೊಟ್ಟೆ ಕತೆ ಎಲ್ಲೇ ಪ್ರಾಜೆಕ್ಟ್ ಎಂಗ್ಲಿಗೆ ಎಂಚಲ ಎಂಕುಲು ಐಕ್ ಕಾಸು ಬೋಡಿ ತಿನ್ನ ಇದು ಹೆಂಗೆ ಗೊತ್ತಿತ್ತು ಒಂದು ಎಲ್ಪ ಲಕ್ಷ ಆಪುಣು ಒಂದು ಬಂದು ಫಸ್ಟ್ಗೆ ಓಕೆ ಸೊ ಅವು ಎಂಕು ಅಂತ ಪೋಡಿಗೆ ಇತ್ತು ಐಕೋಸ್ಕರ ಯಾನ್ಲ ರಾಕೇಶ್ಲ ಇಂಚ ಮಲ್ಪುಣದಿತ್ತು ರಾಕೇಶ್ ಕದ್ರಿ ಎಂಕ್ ಫಾರ್ ರಿಲೇಟಿವ್ ಬೊಕ್ಕ ಎನ್ನ ಭಾರಿ ಆತ್ಮೀಯರು ಎಂಕ್ಲು ಎಂಚಿನೆತ್ತನೆಲ್ಲ ಶೇರ್ ಮಾಡ್ಲು ಗಿರ್ಗಿಟೆಡ್ ಪೂರ ಇತ್ತೇರಾರು ಐಕೋಸ್ಕರ ಐದು ದುಂಬುಲ ಎಂಕುಲು ಒಂಜಿ ಪ್ರಾಜೆಕ್ಟ್ ಮಲ್ಪುನೊಂದಿತ್ತು ಬಟ್ ಅವು ವರ್ಕ್ ಆತಿಜ ವಡೆಗೆ ಪೋಣ್ ಅಂಚ ಫ್ಯೂಚರ್ ಒಂಜಿ ರಾಕೇಶ್ ಅವು ಮಲ್ತ ಅರ್ನೇಗ್ ದಾಲೆತ್ತನ ಲೆಪ್ಪುವೆರು ಯಾನ್ ಅರ್ನೇಗ್ ಪೋಪ್ ಎಂಕ್ಲೆಗ್ ಐಟ್ ಕಮರ್ಷಿಯಲ್ ಇಜ್ಜಿ ಓವುಲ ಇಜ್ಜಿ ಆರ್ ಲೆತ್ತನೆ ಪೋಪ್ ಎಸ್ ಅಂಡ ಫ್ಯೂಚರ್ ನಮಕ್ ಒಂಜಿ ಒಟ್ಟಿಗೆ ಮಲ್ಪೆರ ಉಂಡು ರಾಕೇಶ್ ನೊಟ್ಟುಗೆ ಅಂಚ ಎಡ್ಡೆ ಒಳ್ಳೆಯರು ನಮ್ಮ ದಾದ ಪಾತ್ರ ತೆಂಗ್ ಮಾರ ತಗೊಂಡ್ ಮಾರ ಹೀರೋ ರಾಹುಲ್ ಡೈರೆಕ್ಷನ್ ಐದು ಕ್ಯಾನ್ಲ ಪವನ್ಲ ಪಾತ್ರ ಉಪ್ಪುನಾಗ ನಮ್ಮ ಪಂಡ ರಾಹುಲ್ ಎಂತ ಉಲ್ಲಾಗಿ ಇಂಟ್ರೆಸ್ಟೆಡ್ ಉಂಡು ಆಯ್ಡನೆ ಮಲ್ಪಾಗ ಬಕ್ಕ ನಮ್ಮ ಉಲಾಯ್ಡ ಒಂಜಿ 2 ಲಕ್ಷ ಉರಿ ಉಂಡು ಒಂದು ಅಂಚಿನ ಥಾಟ್ ಬೋಡಿ ದಾಯಮನ್ನಾಗ ಇಜಿನಿಂದ ಅಣಿತ ಪನ್ಪಿನಿ ಈ ಪಿಕ್ಚರ್ ಎನ್ನ ಸಂಭಾವನೆ ಇರ್ಕೇಂಡ ರಾಹುಲ್ನ ಸಂಭಾವನೆ ಇರ್ಕೇಂಡ ಪವನ್ನ ಸಂಭಾವನೆ ಇರ್ಕೇಂಡ ಅಥವಾ ಸುವಾನ್ನ ದಾಲ ಇದ್ದಿ ಝೀರೋ ಎಂಗ್ಲು 1.5 ವರ್ಷ ನೆಕ್ಕೋಸ್ಕರನೇ ಬೆಂತೀನಿ ಇತ್ತೆ ನಮ್ಮನೆ ಪ್ರೊಡಕ್ಷನ್ ಆಯ್ಬೇಕ ನಮಕ್ ದಾಲ ಐನು ಮಲ್ಪರೆ ಹಾಪುಚು ಅಪ್ಪಾಗ ನನ್ನೆಲ್ಲ ಬಜೆಟ್ ಎಲ್ಲ ಜಾಸ್ತಿ ಆತು ಇಂಚಿ ನಾನು ಬಂದು ಗೊತ್ತಿದ್ದೆ ಸೊ ಎಂಕುಲು ಅವೇ ಜೆನ್ವಿನ್ ಪ್ರಯತ್ನ ಮಾತ್ರ ನಮ್ಮ ಕಮರ್ಷಿಯಲ್ ಪುರ ದಾಲ ನಮ್ಮ ಎನ್ನು ನಿಜ ಸೊ ನಿಕುಲಿತ್ತೆ ಪಂಡರು ಸ್ಕೆಲಿಟನ್ ರೆಡಿ ಆಂಡ್ ಪ್ರಸನ್ನೇರ್ನಡೆ ಪೋಯರು ಪಂಡ ಪ್ರಸನ್ನೇರ್ನಡೆ ಪೋಯಿನೆಡ್ದ ಬಗ್ಗೆ ಎಂಚಿನ ಬದಲಾವಣೆ ಎಲ್ಲ ಆಂಡ್ ಪಂಡ ನಮಗೆ ಗೊತ್ತಿತ್ತಲಾಗ ಬಲೆ ತಲಿಪಾಲೇಡು ಲಾಸ್ಟ್ ಮೂಮೆಂಟ್ಗೆ ಬರ್ತನಲ್ಲ ಕಪ್ಪು ತೆರ್ತು ನಂಚಿನ ಟೀಮು ಡೈಲಾಗ್ಸ್ ಇಡ್ ಕಿಂಗ್ಸ್ ನಕುಲೆ ಎಂದು ಪನೋಲಿ ಸೊ ಎಂಚಾಂಡು ಇರ್ನ ಸ್ಕೆಲಿಟನ್ಗೆ ಮಾಸ ಮಾತ ಆಡ ಒಂದು ಫೋನ್ ಭಾರಿ ಶೋಕದ ರೂಪ ಕೊರಿಯರ ಅದು ಪೊರ್ಲು ಮಲ್ತೇರು ಬೊಲ್ದು ಮಲ್ತೇರು ಶೋಕು ಕುಜಿ ಶೋಕ್ ಅಂಗಿ ಚಡ್ಡಿ ಪ್ಯಾಂಟ್ ಪೂರ ಶೋಕ್ ಪಾಡ್ಯಾರು ಪಂಡ ಅವಲ್ಲ ಡಿಸ್ಕಷನ್ ಆಡ್ ಮಸ್ತ್ ಪ್ರಸನ್ನ ರೇಪಲ ಪನೋದಿರ್ಪೇರು ಎಂಗ್ಲಿ ಗಿರ್ಗಿಟ ಅನಗ ಆಯ ಮಾರೆ ವಿನೀತ್ ಆಯ್ ತೆಲಿಪು ನೇಜ್ಜಿ ಮಾರೆ ಪಡ ರೂಪೇಶ್ಲ ಪ್ರಸನ್ನ ಒಂಜಿ ದಲ ಪಂಚಾಂಡ ಪುರ ಬರೇನಾಗ ತೆಲಿಪುನು ಎಡ್ಡೆ ಯಾನೊಂಜಿ ಎಡ್ಡೆ ಗಿರ್ಗಿಟದ ಸ್ಕ್ರಿಪ್ಟ್ ಫುಲ್ ಕುಲ್ದಿತ್ತ ಖಾಲಿ ಸ್ಕ್ರೀನ್ ಪ್ಲೇ ಮಂತು ಕೊಡ್ತೀನಿ ಜಿ ಫುಲ್ ಡಿಸ್ಕಷನ್ ಓವರ್ ಆಲ್ ಕೊಂಚ ಎಕ್ಸ್ಪೀರಿಯನ್ಸ್ ಅಂದಂದಂದಂದು ತುಳುಕು ದಾದ ಮಂತಂಡ ಇತ್ತೆ ಮೂಲೆಂಚ ರಾಹುಲ್ ಎಲ್ಲ ಕುಲ್ದ ಅಂಚನೆ ರೂಪೇಶ್ಲ ಎಲ್ಲ ಫುಲ್ ಕುಲ್ದ ಅಂಚ ಅಂಚೆ ಅಕ್ಲು ಅವೇ ಕಂಪ್ಲೇಂಟ್ ವಿನೀತ್ ತೆಲಿ ಪೂಜೆ ಮಾರ ಎಂಚಿನ ಮಾರೆ ಬೊಕ್ಕ ಎಂಚಿನ ಮಲ್ಪುಂಡ ನಾನು ಪಣ ಯಾನ್ ತೆಲಿಪು ಅವೇ ಪಣ ಅದೇ ಆತೆ ಅರ್ಥ ಅಂಡೆ ಅಂಚ ಅರೆಗ ಅವು ಏಪಲ ಪಂದಿರು ಪ್ರಸನ್ನ ತೆನಿ ಪೂಜೆ ಅಂಚೆ ಎಂಚ ಅನ್ನೋದು ಅದಕ್ಕೆ ನೆಟ್ಟಲ್ಲಿ ಅಂಚೆನೆ ಪೂರ ಪನ್ನ ಯಾನ್ ಆತೆ ಖಾತೆ ತೆಲ್ ತೊಂದಿತ್ತ ಎಡ್ಡೆಂಡು ಬೊಕ್ಕ ನಿಕ್ಲೆಗೆ ಓಕೆ ಅಂಡೆ ಹಿಂಗೆ ಓಕೆ ಅದಲ್ಲಿ ತೊಂದರೆ ಅಂಚ ಅವು ಪ್ರಸನ್ನೇರ್ನ ಒಂಜಿ ಏಪಲ ಅವು ಪನಿಯರೆ ಭಾರಿ ಖುಷಿ ಆಗ್ಬೋದು
ಸೊ ಅಂಚ ಅವು ಎಡ್ಡೆ ಆ್ಯಂಡ್ ಮಸ್ತ್ ಆರ್ಲ ಒಂತ ಚೇಂಜಸ್ ಮತ್ತು ಪಂಡೇರು ಇತ್ತು ಅರವಿಂದ್ ಅಂದನ ಎಂಟ್ರಿ ಸೀನ್ ಒಂದು ಇಂಚೊಪ್ಪೋಡು ಅಂಚೊಪ್ಪೋಡು ಆ ಟೈಪ್ ಉಡುಪೋಡು ಇಂಚ ಅಂದ ವೆರಿ ನೈಸ್ ಆರ್ಲ ಎಡ್ಡೆ ಕಾಪ್ರೇಟ್ ಮಲ್ದೇರು ನಮ್ಮ ಕೈಡ್ದಕ್ಕ ಐಡ್ದು ಪ್ರಸನ್ನೇರ್ ನಡೆ ಬರ್ಪುನೇರ್ ದುಮ್ಮೆ ಹೆಂಗೆ ಪ್ರೊಡ್ಯೂಸರ್ ರೆಡಿ ಆತೇರು ಆನಂದ್ ಸರ್ ಅರ್ನ ತಿಕ್ಕಿನ ಬಗ್ಗೆ ಒಂದು ಪನ್ಲೆ ಸ್ಟೋರಿ ಎಂಕ್ ಒಂಜಿ ಲೆಕ್ಕ ತೂನಾಗ ಎಂಕ್ ರೂಪೇಶ್ ಆನ್ಮಗೆ ಎಂದು ತೋಜುವೆ ದಾಯ ಪನ್ನಗ ದಾಯಗನ್ ಪನ್ನಗ